ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 22/5/20 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಗುಲೆ. ಚಾರಿಟಿ ಬಿಗಿನ್ಸ್ ಎಟ್ ಹೋಮ್. ದಾನ ಇಲ್ಲದೆ ಶುರುವಾಗನು ಪಂಡ ಏರು ದೇವದೇವತ ಧರ್ಮದಕ್ಲಾದುಲ್ಲಿರು ಏರು ಶಿವನ ತನ್ನ ದೇವತೆಲ್ಲ ಪೂಜಾರಿಯ ತುಲ್ಯ ರಕ್ಲಿಗೆ ಸುರುಕು ಜ್ಞಾನ ಬರಲಿ. ಪ್ರಶ್ನೆ: ಬಾಬನ ವಾ ಕರ್ತವ್ಯನು ಮನುಷ್ಯರು ಮಲ್ಪರ ಸಾಧ್ಯ ಇಚ್ಚಿದಾಗಿ. ಉತ್ತರ: ಇಡೀ ವಿಶ್ವಡು ಶಾಂತಿ ಸ್ಥಾಪನೆದ ಕರ್ತವ್ಯನು ಬಾಬೂರಿಯೇ ಮಲ್ಪಿರು. ಮನುಷ್ಯರು ವಿಶ್ವಡು ಶಾಂತಿ ಸ್ಥಾಪನೆ ಮಲ್ಪರ ಸಾಧ್ಯ ಇಚ್ಚಿದೆ ಪಂಡ ಮಾತೆಲ್ಲ ವಿಕಾರಿಯಾದುಲ್ಲಿರು. ಒರಿ ಬಾಬನ ತೆರಿಯೊಂದು ಪವಿತ್ರ ಅಪನಿರ್ದವರ ಶಾಂತಿ ಸ್ಥಾಪನೆ ಅಪನು. ಬಾಬನ ತೆರಿಯೊಂದಿನ ಕಾರಣ ಮಾತೆಲ್ಲ ನಿರ್ಧನಿಕಾದುಲ್ಲಿರು. ಗೀತೆ ಬದುಕಂಡಲ ಇರ್ನ ಜಾಕೆರಡೆ. ಓಂ ಶಾಂತಿ. ಓಂ ಶಾಂತಿದ ಅರ್ಥ ಗಳಿಗೆಗೆ ಪನೋಡಾಪು. ಓಂ ಶಾಂತಿದ ಅರ್ಥ ಏರೆಗಳ ಗೊತ್ತಿಚ್ಚು. ಮನ್ಮನಾಭದ ಅರ್ಥ ಬೇಹದ ಬಾಬನ ನೆನಪು ಮಲ್ಪಲೆ ಬಂದು ಗಳಿಗೆಗೆ ಪನೋಡಾಪು. ಓಂ ಶಾಂತಿದ ಅರ್ಥ ಭಗವಂತೆ ಪಂದು ಪಣದು ಬಿಡ್ಪೇರು. ಓಂ ಪಂಡ ಯಾನ್ ಆತ್ಮ ಇಂದೇನ ಶರೀರ ಪಂದು ಬಾಬ ತೀರ್ಪೇರು. ಪರಂಪಿತ ಪರಮಾತ್ಮೆಲ್ಲ ಸಹ ಓಂ ಪಂದು ಪನ್ಪೇರು. ಯಾನ್ ಆತ್ಮ ಅದುಲ್ಲೆ ಪರಮಧಾಮ ಡುಪ್ಪೆ. ನಿಗ್ಲ ಆತ್ಮಲು ಜನನ ಮರಣ ಚಕ್ರೋಡು ಬರ್ಪರು ಯಾನ್ ಬರ್ಪುಜಿ. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ನಿಗ್ಲು ಜೋಕ್ಲೆ ಕೊರೆ ಸಾಕಾರಡು ಬರ್ಪೆ. ನೀನು ಏರ್ ತೆರಿಪೇರ್ಲ ಸಾಧ್ಯ ಇಚ್ಚಿ ಒಂಜು ವೇಳೆ ನಿಶ್ಚಯ ಇಜ್ಜಿ ಬಂಡ ಜಗತ್ತನ್ನು ತಿರುಗುದು ಬಲೆ. ನಾಂಡಲ ಎರಾಂಡಲ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಕೊರ್ಪೇರಿ. ಪರಮಪಿತ ಪರಮಾತ್ಮನ ಹೊರತು ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತಿರುಪೇರಿ ಸಾಧ್ಯ ಇಚ್ಚಿ. ಏರು ರಾಜಯೋಗವನ್ನು ಕಲ್ಪದ ಕೊರ ಸಾಧ್ಯ ಇಚ್ಚಿ. ಪತಿದೇರನ್ನು ಪಾವನ ಮಲ್ಪರ ಸಾಧ್ಯ ಇಚ್ಚಿ. ಸುರುಸುರುಕು ದೇವಿ ದೇವತೆಗಳ ಪೂಜಾರ್ಲಿಗೆ ಪನ್ಪನ ಪುರುಷಾರ್ಥ ಮಲ್ಪೋಡು. ಆದಿ ಸನಾತನ ದೇವಿ ದೇವತ ಧರ್ಮದಕಲಿ ಪೂರ 84 ಜನ್ಮವನ್ನು ದೇತುನೀರು. ಅಕುಲೆ ಈ ಜ್ಞಾನವನ್ನು ಕೇನುವರು 5 ಬಕ್ಕ ಬರಪುನಕಲು 84 ಜನ್ಮವನ್ನು ದೇತೊಂಡ ಸಾಧ್ಯ ಇಚ್ಚಿ. ಏರು ದೇವತೆಗಳ ಪೂಜಾರಿಯಾದುಲ್ಲಿರೋ ಬಕ್ಕ ಗೀತೆಯನ್ನು ಓದುನಕಲಾದುಲ್ಲಿರೋ ಅಕುಲೆ ಇಂದಿನ ಕೇನುವರು. ಗೀತೆಡು ಕೇವಲ ಒಂಜಿ ತಪ್ಪು ಮಲ್ತದೇರು. ಭಗವಂತನ ಬದಲಾದ ಕೃಷ್ಣನ ಪುದನ್ನು ಪಾಡ್ತೇರು. ಗೀತೆಯನ್ನು ಓದುನಕ್ಲಿಗೆ ತಿರುಪದ ಬನ್ನು. ಪರಂಪಿತ ಪರಮಾತ್ಮನ ಶಿವನ ಜೊತೆ ನಿಗ್ಲಿಗೆ ಸಂಬಂಧದಾತ ಪಂದಕ್ಕೆ ನೋಡು. ಅಗಲೇ ಭಗವಂತೆ ಪಂದ ಪನೋಡಾಪನು ಶ್ರೀಕೃಷ್ಣ ಅಂತೂ ದೈವಿ ಗುಣ ಇತ್ತಿನ ಆಯ್ತುಲ್ಲೆ. ಹಾಗೆ ದೈವಿ ರಾಜಧಾನಿ ಇತ್ತನು ಐಟು ದೈವಿ ಗುಣ ಇತ್ತಿನಕ್ಲಿತ್ತೇರು. ಇದು ಅಕುಲೆ ಪೂಜ್ಯರ್ದು ಪೂಜಾರಿಯಾದುಲ್ಲಿರು. ಐದವರ ಪ್ರಯತ್ನ ಮಾಡ್ತದು ಸುರುಸುರುಕು ಆದಿ ಸನಾತನ ದೇವಿ ದೇವತ ಧರ್ಮದ ಮಿತ್ತದೇರ್ಪಡಾಪು. ಚಾರಿಟಿ ಬಿಗಿನ್ಸ್ ಎಟ್ ಹೋಮ್. ಏರು ಶಿವನ ಪೂಜಾರಿಯಾದುಲ್ಲಿರೋ ಅಕ್ಲಿಗ್ಲು ಸಹ ತಿರುಪೋಡು. ಐದವರ ಶಿವೆ ಅವಶ್ಯವಾದ ಬತ್ತು ಪೋಡು. ಐನದವರನೇ ಶಿವ ಜಯಂತಿನ ಆಚರಣೆ ಮಾಡ್ಬೋದು. ಆರು ಪರಂಪಿತ ಪರಮಾತ್ಮ ಅದುಲ್ಲಿರು ಅವಶ್ಯವಾದ ಬತ್ತದ ರಾಜಯೋಗವನ್ನು ಕಲ್ಪೋಡು. ಬೊಕ್ಕೋಡು ಮನುಷ್ಯರ್ಲಿಂದ ಕಲ್ಪರೆ ಸಾಧ್ಯ ಇಚ್ಚಿ. ಕೃಷ್ಣಗಾವಾಡು ಅತ್ತನ ಬ್ರಹ್ಮಗಾವಾಡು ಭಗವಂತೆ ಬಂದು ಪಂಡ ಸಾಧ್ಯ ಇಚ್ಚಿ. ಮಾತೆನ್ನಲ ಸದ್ಗತಿದ ತವರಿ ಭಾವನೆ ಆದುಲ್ಲಿರು. ಆರು ಜ್ಞಾನದ ಸಾಗರ ಅದುಪ್ಪನ ಕಾರಣ ಮಾತೆನ್ನುವ ಶಿಕ್ಷಕ ಆದುಲ್ಲಿರು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಇತಿಹಾಸ ಭೂಗೋಳ ಭೇದ ಏರುಗಳ ಗೊತ್ತಿಚ್ಚಿ. ಏನನ್ನು ಜ್ಞಾನ ಸಾಗರ ಚೈತನ್ಯ ಬೀಜ ರೂಪ ಹೊಂದಲ ಲೆಪ್ಪರು. ಇದಂತೂ ಉಲ್ಟಾ ವೃಕ್ಷವಾದುಂಡು. ಆ ಬೀಜೊಡೆ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಇದರದೆ ಏನನ್ನು ಜ್ಞಾನ ಸಾಗರ ಆಲ್ಮೈಟಿ ಅಥಾರಿಟಿ ಬಂದ ಲೆಪ್ಪರು. ಒಯ್ತ ಅಥಾರಿಟಿ ಮಾತ ವೇದಲು ಶಾಸ್ತ್ರಗಳು ಗ್ರಂಥಲ್ಲ ತೆರಿದರು. ಐನನಿಕಲು ಜೋಕ್ಲಿಗೆ ತೆರಿಪ ಹೊಂದಲಿರು. ಆ ಶಾಸ್ತ್ರವನ್ನು ಪನ್ಪುನಕಲು ಕಲ್ಪದ ಆಯಸ್ಸು ಲಕ್ಷಾಂತರ ವರ್ಷಲ ದುಂಡು ಬಂದು ತೆರಿಪವಿರು. ಅಂಡ್ ಅವಂತೂ ಆಯರೆ ಸಾಧ್ಯ ಇಜ್ಜಿ. ಇದು ವೆರೈಟಿ ಮನುಷ್ಯ ಸೃಷ್ಟಿ ವೃಕ್ಷ ನಿತ ಆಯಸ್ಸನ್ನು ಭಾಗವತದ್ದು ಉದ್ದಗಲವಾದ ಮಂತು ಬರೆದು ಬರ್ತಿರು. ಭಾಗವತ ಓವಿಯ ಧರ್ಮಶಾಸ್ತ್ರವತ್ತು, ಗೀತೆ ಧರ್ಮಶಾಸ್ತ್ರವಾದುಂಡು.
ಇನ್ನಿರ್ದು ದೇವಿ ದೇವತಾ ಧರ್ಮ ಸ್ಥಾಪನೆ ಅಂಡ್ ಬಾಕಿ ಭಾಗವತ ಮಹಾಭಾರತ ಇಂಚಿನಿರ್ದು ಓವೇ ಧರ್ಮ ಸ್ಥಾಪನೆ ಅಪ್ಪಜಿ ಅಕಲಂತೂ ಶ್ರೀ ಕೃಷ್ಣನ ಇತಿಹಾಸನು ಬರೆತಿರು ಬಾಬಾ ತಿರುಪೇರು ಜೋಕುಲು 84 ಜನ್ಮನು ನಿಕ್ಲಿದ್ದು ತಂದರು ಬಂದು ದೇವಿ ದೇವತಾ ಧರ್ಮದಕ್ಲಿಗೆ ತಿರುಪೇರು ಸತ್ಯಗೊಟ್ಟು ಕೇವಲ ಭಾರತ ಮಾತ್ರ ನಿಂತದು ಬೊಕ್ಕ ಊಯ ಧರ್ಮ ಇಚ್ಛಾನೆ ಭಾರತನೇ ಸ್ವರ್ಗವಾದಿತ್ತನು ಭಾರತನೇ ಶ್ರೇಷ್ಠಾತಿ ಶ್ರೇಷ್ಠವಾಯಿನ ಬಂದು ಪಂತೇರು ಬೊಕ್ಕ ಪರಮಪಿತ ಪರಮಾತ್ಮ ಶಿವನ ಜನ್ಮ ಸ್ಥಾಪನೆ ಆದುಂಡು ಏರು ಬತ್ತದು ಪತಿತೇರನ ಪಾವನ ಮಲ್ಪಿರು ಶಿವನ ಪೂಜೆಲ್ಲ ಸಹ ಮುಲ್ಪನೆ ಹಾಕೊಂಡು ಜಯಂತಿಯಲ್ಲ ಸಹ ಮುಲ್ಪನೆ ಆಚರಣೆ ಮಲ್ಪಿರು ಅವಶ್ಯವಾದ ಪತಿತ ಪ್ರಪಂಚಡೇ ಬತ್ತದು ಪಡತ್ತೆ ಪತಿತ ಪಾವನ ಬಲೆ ಬಂದು ಮಾತೆಲ್ಲಪಿರು ಭಾರತ ಪಾವನಾದಿತ್ತನು 5 ಬೊಕ್ಕ 84 ಜನ್ಮದ ಚಕ್ರವನ್ನು ತಿರುಗದ ಸ್ವರ್ಗವಾಸಿಲು ಏರು ಪಾವನಾದಿತ್ತರೋ ಅಕುಲು ಇತ್ತೆ ನರಕವಾಸಿ ಪತಿತಾದಲ್ಲಿರು ಶಿವಬಾಬಾ ಪಾವನಾದ ಮಲ್ತೆರು ರಾವಣೆ ಪತಿತಾದ ಮಲ್ತೆ ಈ ಸಮಯಲು ರಾವಣನ ರಾಜ್ಯ ಉಂಡು ಪ್ರತಿಯೊಂಜಿ ನರ ನಾರಿಯಡ್ಲ ಸಹ ಪಂಚ ವಿಕಾರಳುಂಡು ಸತ್ಯೋಗುಟ್ಟು ವಿಕಾರಳು ಪೂಜಿ ನಿರ್ವಿಕಾರಿಯಾದಲ್ಲಿರು ಇತೆ ಮಾತೆಲ್ಲ ಪತಿತಾದ ಪುನರ್ದವರ ಬಲೆ ಎಂಕ್ಲೆನು ಕೂಡ ಪಾವನಾದ ಮಲ್ಪುಲೆ ಬಂದು ಲೆಪ್ಪೇರು ಸತ್ಯಗೊಟ್ಟು ಎಂಕುಲೆ ಪಾವನಾದಿತ್ತ 21 ಜನ್ಮಲು ರಾಮರಾಜ್ಯವಿತ್ತ ಇತ್ತೆಂತು ರಾವಣ ರಾಜ್ಯ ಮಾತೆಲ್ಲ ವಿಕಾರಿಯಾದಲ್ಲಿರು ಕಾಮ ಮಹಾಶತ್ರುವಾದೊಂದು ಬಂದು ಬಾಬಾ ತಿರುಪೇರು ಇದು ಆದಿ ಮಧ್ಯ ಅಂತ್ಯ ದುಃಖನು ಬರ್ಕೊಂಡು ದಿತ್ತ ಮಿತ್ತೆ ಜಯ ಪಡೆದು ಪಾವನಾದಿ ನಿಕ್ಲು ಜನ್ಮಾಂತರದ್ದು ಪಾಪ ಮಾಡ್ತಿದ್ದಾರೆ ಮಾತೆರ್ದಲ ತಮೋ ಪ್ರಧಾನ ಆದೊಲ್ಲರು ಆತ್ಮಡೆ ಪಾಪ ಪತ್ತದನ್ನು ಸುರುಕು ಬಂಗಾರದ ಈಗ 5 ಬೊಕ್ಕ ಬೊಳ್ಳಿದೈಗ 5 ಬೊಕ್ಕ ತಾಮ್ರದೈಗ ಪಾಪ 11 ಏನೇನೆ ಜತ್ತೊಂದೇ ಬೈದರು ಇದು ಭಾರತದನೇ ಪಾತೆರಾತಂಬ ಸತ್ಯಗೊಟ್ಟು ಎನ್ಮ ಜನ್ಮಲು 5 ಬೊಕ್ಕ ತ್ರೇತೋಡು 16 ಜನ್ಮ 5 ಬೊಕ್ಕ ಅಕುಲೆ ಭಾರತವಾಸಿ ಚಂದ್ರವಂಶಿ ವೈಶ್ಯವಂಶ ಆತ್ಮ ಪವಿತ್ರಾದ ಬಿಟ್ಟು ಕಲ್ಪಕಲ್ಪಲ ಭಾರತನಿಯನ್ನು ಸ್ವರ್ಗವಾದ ಮಲ್ಪೆ 5 ಬೊಕ್ಕ ರಾವಣಿ ನರಕವಾದ ಮಲ್ಪುಯಿ ಈ ಡ್ರಾಮಾ ಮಲ್ತದನ್ನು ಬಂದು ಬಾಬಾ ತೆರಿಪೋಯರು ಜ್ಞಾನ ಸಾಗರ ಅಂತೂ ಶಿವ ಭಾವನೆ ಆದೊಲ್ಲಿರು ಮಾತೆರ್ದಲ ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವ ಆದೊಲ್ಲಿರು ಸುರುಸುರುಕು ಆರ್ನನೆ ಪೂಜೆ ಆಗುಂಡು ಆರು ಬೇಹದ್ದದ ಬಾಬಾ ಆದೊಲ್ಲಿರು ಅವಶ್ಯವಾದ ಅರೆದ್ದು ಬೇಹದ್ದದ ಆಸ್ತಿ ತಿಕ್ಕೊಂಡು ಭಾರತವಾಸಿಲು ಮರೆತು ಪೋತಿರು ಭಗವಂತೆ ಬಂದೋರಿ ನಿರಾಕರಗೆ ಪನುಡಾಪುಂಡು ಮನುಷ್ಯರು ಅರಿಣೆ ನೆನಪು ಮಲ್ಪಿರು ಮಾತೆಲ್ಲ ಭಗವಂತನೇ ಭಗವಂತ ಬಂದತ್ತು ಒಂಜಿ ಕಡೆ ಭಗವಂತನ ನೆನಪು ಮಲ್ಪಿರು ಬೊಕ್ಕ ನನಂಜಿ ಕಡೆ ಗ್ರಾಹ್ಲೀಲ ಮಲ್ಪಿರು ಒಂಜಿ ಕಡೆ ಸರ್ವೇ ಬಂದು ಪನ್ಪಿರು ಕೂಡ ಪತಿತ ಪಾವನ ಬಲೆ ಬಂದು ಲೆಪ್ಪಿರು ಬಾಬಾ ಬತ್ತದು ಬ್ರಹ್ಮನ ಶರುಡು ಬ್ರಹ್ಮ ಮುಖವಂಶಲ್ಲಿ ಬ್ರಾಹ್ಮಣರಿಗೆ ತಿರುಪವರು ಈತನಿಗಳು ಜುಟ್ಟುಗೂ ಸಮಾನ ಆದುಲ್ಲರು ಬ್ರಾಹ್ಮಣರಿಲ್ಲ ಶಿವ ಬಾಬಾ ಶ್ರೇಷ್ಠ ಆದುಪ್ಪರು ವಿರಾಟ ರೂಪಡು ದೇವತೆ ಕ್ಷತ್ರಿಯರು ವೈಶ್ಯರು ಶೂದ್ರರೆಂದು ತಜ್ಪವರು ಬ್ರಾಹ್ಮಣರನ್ನ ಪುದರಿಚ್ಚಿ ದಯಪಂಡ ಬ್ರಾಹ್ಮಣರು ವಿಕಾರಿಯಾದುಲ್ಲಿ ರೈದವರ ದೇವತೆಲಿರ್ದಲ ಉತ್ತಮರು ಬಂದು ಎಂಚ ಪಂಡ ಸಾಧ್ಯ ಅಕಲು ಬ್ರಾಹ್ಮಣ ದೇವತೆಯನ ಮಹಾಪಂದ ಪನ್ಪೆರು ಮುಗುಲು ಏಪ ರಾಜ್ಯ ಭಾರ ಮಲ್ತೆರು ಸ್ವರ್ಗ ಏಪ ಇತ್ತನು ಬಂದು ನಿಖರವಾದ ಏರಿಗಳು ಗೊತ್ತಿಚ್ಚು ಇತ್ತನಿಗಳು ತೆರೆಯೊಂದರು ಭಾವವತ್ತದು ಬ್ರಹ್ಮನ ಮುಖಾಂತರ ಸ್ವರ್ಗದ ಸ್ಥಾಪನೆ ಶಂಕರನ ಮುಖಾಂತರ ವಿನಾಶನ್ ಮಲ್ಪೆರು ಮಹಾಭಾರತ ಲಡೈ ನಡೆದಿತ್ತು ಒಯ್ದು ಸ್ವರ್ಗದ ದ್ವಾರ ದೆತ್ತಂಡು ಗಾಯನ ಮಲ್ಪಿರು ಅಂಡ ಇಂಚಿನಲ್ಲ ತೆರೆತಿಸಿ ರುದ್ರಜ್ಞಾನ ಯಜ್ಞವರ್ದು ವಿನಾಶದ ಜ್ವಾಲೆ ಪ್ರಜ್ವಲಿತ ಅಂಡು ಪಂದು ತೋಚಿಪವಿರು ಅವಶ್ಯವಾದಿತ್ತ ಈ ಪಾತ್ರ ನಡತೊಂದುಂಡು 5,000 ವರ್ಷದ ಸುರುಕು ಸಹ ಲಡೈ ನಡೆತದಿತ್ತನು ಏಪ ಪತಿತ ಪ್ರಪಂಚದ ವಿನಾಶ ಆದಿತ್ತನು ಗೀತಾ ಜ್ಞಾನೊಂದು ತೆರಿಪನಗ ಪನ್ಪಿರು ಮೂಜಿ ಸೈನ್ಯಲಿತ್ತಂಡು ಯುರೋಪಿಯನ್ನರ್ನ ಯಾದವ್ಯರ್ನ ಸೇನೆ
ಉಯಿರ್ದು ವಿನಾಶ ವಿಜ್ಞಾನದ ಅನ್ವಸ್ತರನು ನಾಡ್ದು ಬತ್ತಿರು. ಗೀತೆ ಪೂರ್ಣವಾದ 5,000 ವರ್ಷದ ಮೂಜಿ ಸೇನೆಲಿತ್ತೆ ಉಂಡು ಪಂದು ಬಾಬ ತಿರುಪವಿರು. ವಿನಾಶಕಾಲಿ ವಿಪರೀತ ಬುದ್ಧಿ ಪಂಡ ಪರಮಪಿತ ಪರಮಾತ್ಮನ ಜೊತೆ ವಿಪರೀತ ಬುದ್ಧಿ ಪಂದು ಗಾಯನ ಉಂಡು. ನಿಗ್ಲ ವಿನಃ ಏರ್ನಲ ಸಹ ಪ್ರೀತಿ ಬುದ್ಧಿ ಇಚ್ಚಿ ಏರ್ಲ ತೆರಿಯೊಂದಿಜಿರು ಮಾತೆನಲ ವಿನಾಶಕಾಳೆ ವಿಪರೀತ ಬುದ್ಧಿಯಾದುಂಡು. ಕೇವಲ ನಿಕಲು ಪಾಂಡವರ್ ನಾವು ಪ್ರೀತಿ ಬುದ್ಧಿಯಾದುಂಡು. ನಿಕಲು ಶಿವಬಾಬನು ನೆನಪು ಮಲ್ಪರು 21 ಜನ್ಮಲಿಗೂ ಆಸ್ತಿನ ಬರ್ರ ಬಾಬ ವೈದ್ಯರು ಬಂದು ತೆರಿಯುಂದರು. ನಿಕಲು ಶಿವಬಾಬನೊಟ್ಟಿಗೆ ಪ್ರೀತಿ ಬುದ್ಧಿಯಾದುಂಡು. ಬಾಕಿ ಬಾಬನು ತೆರಿಯೊಂದಿಚ್ಚರು ಬಂದಿತ್ತನ್ನ ಮೂಜಿ ಸೇನೆಲಾಣತ್ತೆ. ನಿಕಲು ಪಾಂಡವ ಸೇನೆಯಾದುಲ್ಲರು. ವಿನಾಶ ಕಾಲ ಅಂತೂ ಇತದೇ ಉಂಡು. ಸಾವು ಎದುರುಡು ಒಂದುದುಂಡು. ನಿಗಲು ಪವಿತ್ರ ಅಪರಂದಿತ್ತನ್ನ ಹೊಸ ಪ್ರಪಂಚದ ಮಾಲೀಕ ಅಪರು ಬಂದು ಬಾಬಾ ತೆರಿಪವಿರು. ಸತ್ಯಗೊಟ್ಟು ಒಂಜೆ ದೇವಿ ದೇವತಾ ಧರ್ಮ ಇತ್ತನು ಬೊಕ್ಕ ಹೂವೆ ಧರ್ಮ ಇಚ್ಚನಿತ್ತೆ ಬೇತೆ ಮಾತ ಧರ್ಮಲುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮನೇ ಇಜ್ಜಿ ನಿಗ್ಲೆನ್ ದೇವಿ ದೇವತೆಲು ಬಂದು ತೆರಿಯೊಂದಿಜರು. ಎಂಗ್ಲು ಪತಿತಾದುಲ್ಲ ಬಂದು ಪನವನುರು. ದೇವತೆಲ್ನ ಎದುರುಡುಬೋದು ಮಹಿಮೇನು ಮಲ್ಪಿರು. ನಿಗ್ಲು ಸರ್ವಗುಣ ಸಂಪನ್ನರು 14 ಸಂಪೂರ್ಣರು. ಎಂಗ್ಲು ವಿಕಾರಿಯಾದುಲ್ಲ ನಿರ್ಗುಣೊಟ್ಟು ಓವಿ ಗುಣ ಇಚ್ಚಿ ಬಂದು ಪನ್ಪಿರು. ಬಾಬನು ನೆನಪು ಮಲ್ಪಿರು. ನಿಗುಲ ಸಹ ಓರಿ ಬಾಬನೇ ನೆನಪು ಮಲ್ಪಂದಿನ ವಿನಃ ಪಾವನೆಯರೆ ಸಾಧ್ಯ ಇಚ್ಚಿ ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ ಇಜ್ಜಿ ಅಪವಿತ್ರ ಪ್ರಪಂಚದ ವಿನಾಶ ಅಯ್ಯಪ್ಪ ಆಪುಂಡು. ಅಪಗನೆ ಪ್ರಪಂಚಡು ಶಾಂತಿ ಇಪ್ಪುಂಡು. ಭಾರತ ಬೊಕ್ಕ ಪ್ರಪಂಚದ ಶಾಂತಿಗಾದ ಮನುಷ್ಯರು ಪ್ರಯತ್ನ ಮಲ್ಪಿರು. ಅನ್ನ ಇದು ಒರಿ ಬಾಬನ ಕೆಲಸನೇ ಆದುಂಡು. ಮನುಷ್ಯರಂತೂ ವಿಕಾರಿಯಾದುಲ್ಲಿರು. ಆರು ಶಾಂತಿ ನೆಂಚ ಸ್ಥಾಪನೆ ಮಲ್ಪಿರು. ಇಲ್ಲಿಲ್ಲ ಲಡೆಯುಂಡು. ಬಾಬನ್ ತೆರಿಯಿಂದಿನ ಕಾರಣ ನಿರ್ಧನಿಕಾದುಲ್ಲಿರು. ಸತ್ಯಗೊಟ್ಟು ಅವಶ್ಯವಾದ ಪವಿತ್ರತೆ ಸುಖ ಶಾಂತಿ ಇತ್ತಂದು ಇತ್ತ ಕೂಡ ಬಾಬಾ ಆ ಪವಿತ್ರತೆ ಸುಖ ಶಾಂತಿನ ಸ್ಥಾಪನೆ ಮಲ್ತನುಲ್ಲಿರು. ನೆನೆ ಏರು ಲ ಮಲ್ಪುಜೇರು. ಭಾರತವಾಸಿಗಳು ಇತ್ತೆ ನರಕವಾಸಿಯಾದುಲ್ಲಿರು. ಸ್ವರ್ಗುಡಿತ್ತೆರು ಐದವರ ಪುನರ್ಜನ್ಮ ಸ್ವರ್ಗುಡೆದೆದೊಂಡಾಪುಂಡು. ಇತ್ತೆ ಪತಿತ ಆದುಲ್ಲಿರು. ಐನಡ್ದವರನ್ನೇ ಪತಿತ ಪಾವನ ಬಾಬನು ನೆನಪು ಮಲ್ಪಿರು. ಪಾರಲೌಕಿಕ ಬಾಬನು ನೆನಪು ಮಲ್ಪು ನಡೆದವರ ವಿಕ್ರಮ ವಿನಾಶ ಅಪ್ಪನು ಬಂದು ಈತೆ ಜೋಕುಲು ತೆರಿಯುವುದೇರು. ಲೌಕಿಕ ಬಾಬರ್ದು ಹದ್ದದ ಆಸ್ತಿ ಇಕ್ಕೊಂಡು ಪಾರಲೌಕಿಕ ಬೇಹದ್ದದ ಬಾಬರ್ದು ಬೇಹದ್ದದ ಆಸ್ತಿ ತಿಕ್ಕೊಂಡು ಇಂದು ತೆರಿಯುನಂಚಿನ ಪಾತಿರಾದುಂಡು. ಇಂದು ಓವೇ ಸತ್ಸಂಗತ್ತು ಅವು ಭಕ್ತಿ ಮಾರ್ಗ ಆದುಂಡು. ಇಂದು ಜ್ಞಾನ ಮಾರ್ಗ ಆದುಂಡು. ಬಾಬಾ ಎಂಕ್ಲಿನ ಸ್ವರ್ಗವಾಸಿ ಅದು ಮಲ್ತೊಂದುಲ್ಲಿರು ಬಂದ ನಿಕ್ಲಿ ಖುಷಿ ಆಪುಂಡು. ಏರು ಕಲ್ಪದ ಪಿರವಡು ಸ್ವರ್ಗವಾಸಿ ಆದಿತ್ಯರು ಆಕುಲೆ ಆಪಿರು. ಬ್ರಾಹ್ಮಣರನ್ನ ಹೊರತು ಪಂಡ ಬ್ರಾಹ್ಮಣರ ಒಂದಿನ ಹೊರತು ದೇವತೆಯರ ಸಾಧ್ಯ ಇಚ್ಚಿದ್ದು ತೆರಿಯುನಂಚಿನ ಪಾತಿರಾದುಂಡತೆ. ಇತ್ತೆಂತೂ ಭಾರತಡು ಏರಡಲ ಕಲೆಕುಲೆ ಇಚ್ಚಂದಿನ ಕಾದುಂಡು. ಇಂದು ಏರಿಗಳ ಗೊತ್ತಾಪ್ನ ನೆಂಚಿ ಕುಂಭ ಕರ್ಣನ ನಿದ್ರೆಡು ಜೈದಿರು. ಇತ್ತ ನಿಕ್ಲೇನು ಬಾಬಾ ಜಾಗೃತ ಮಲ್ತೊಂದುಲ್ಲಿರು. ಇಡೀಗ ನಿಕಲು ಸ್ವರ್ಗವಾಸಿಯರೆ ಬೈದರು. ಬಾಬನ ವಿನಃ ಏರ್ಲ ಸಹ ಮಲ್ಪೆರ ಸಾಧ್ಯ ಇಚ್ಚಿ ಸತ್ಯಯುಗಕ್ಕೂ ಸ್ವರ್ಗ ಬಂದು ಕಲಿಯುಗಕ್ಕೂ ನರಕ ಬಂದು ಪನಡಾಪು. ಇತ್ತೆ ಮಾತೆರ್ಲ ವಿಕಾರ ಹೊಡೆದು ಜನ್ಮ ಪಡೆಪಿರು. ದೇವತೆಗಳು ಏಪಲ ಸಹ ವಿಕಾರ ಹೊಡೆದು ಜನ್ಮ ಪಡೆಪುಚೇರು. ಜೋಗುಲಿ ನಿಕಲಿತ್ತೆ ಬಾಬನ ಕೈತಲು ಪವಿತ್ರಾಪನ ಪ್ರತಿಜ್ಞೆ ಮಲ್ಪರು. ಅನ್ನ ನಡತೊಂದು ಸೋಲನ್ನು ಅನುಭವಿಸೆರಡ 5 ಬೊಕ್ಕ ಮಲ್ತೊಂದು ಪುನಂಚಿನ ಸಂಪಾದನೆ ಮಾತಲ ಹಾಳಾದು ಬಿಡುಪುಂಡು. ಮಸ್ತ್ ಮಲ್ಲ ಅದು ಪೆಟ್ಟು ಬೂರುಂಡು. ಆಶ್ಚರ್ಯವಾದ ಕೇಂದು ಪಂಡದು 5 ಬೊಕ್ಕ ಬಲ್ತು ಬೋಪೇರು. ಭಲೆ ಸಾಕ್ಷಾತ್ಕಾರ ಆಪುಂಡು. ಅಣ್ಣ ಸಾಕ್ಷಾತ್ಕಾರೋಡೆ ಮಾಯೆ ಪ್ರವೇಶ ಆಪುಂಡು. ಎಂಚ ರೇಡಿಯೋದು ಒರಿಯನ ಪಾತ್ರ ನಣರಿಗೆ ಕೇನಂದಿಲಕ ಮದ್ಯುಡು ಗಡಿಬಿಡಿ ಮಲ್ತು ಬಿಡ್ಪೇರು. ಇಂದು ಸಹ ಹಂಚನೆ ಯೋಗುಡು ಮಾಯೆ ವಿಘ್ನನು ಪಡ್ಡು ಪರಿಶ್ರಮಲ ಸಹ ಯೋಗಡೆ ಉಂಡು. ಭಾರತದ ದುಂಬುದ ಯೋಗ ಬಂದು ಗಾಯನ ಉಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದ ತಿರುಗದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರದ ನೆನಪು ಪ್ರೀತಿ ಬಕ ನಮಸ್ತೆ ನಮಸ್ತೆ ನಮಸ್ತೆ.
ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಒರಿ ಬಾಬನೊಟ್ಟಿಗೆ ಸತ್ಯ ಪ್ರೀತಿನ ಇದ್ದೀದು ಸತ್ಯವೈನ ಪಾಂಡವರಾವಡಾಪನು ಸಹವು ಎದುರುಡೊಂದುದುಂಡು ಆಯ್ನೆಡ್ದವರ ಪವಿತ್ರ ಪ್ರಪಂಚದ ಮಾಲೀಕ ಅವಡಾಪನು ರಡ್ ಕಾಮ ಮಹಾಶತ್ರು ಆದುಂಡು ಓ ಆದಿ ಮಧ್ಯ ಅಂತ್ಯದ ದುಃಖ ಕೊರ್ತುಂಡು ಐತಮಿತ್ತಿ ಜಯಪಡೆದು ಪಾವನ ಅವಡು ನೆನಪುರದೆ ವಿಕಾರದ ಪಾಪ ಬುರ್ದು ಪೋದು ಆತ್ಮ ಬಂಗಾರದ ಲೆಕ್ಕಾದ ಬರ್ಕೊಂಡು ವರದಾನ ಮರುಜೀವ ಜನ್ಮದ ಸ್ಮೃತಿದ ಮೂಲಕ ಕರ್ಮ ಬಂಧನನು ಸಂಬಂಧದ ಪರಿವರ್ತನೆ ಮಲ್ಪುನಂಚಿನ ಪರೋಪಕಾರಿ ಭಾವ ಲೌಕಿಕ ಕರ್ಮ ಬಂಧನದ ಸಂಬಂಧನು ಇತ್ತೆ ಮರುಜೀವ ಜನ್ಮದ ಕಾರಣ ಶ್ರೀಮತದ ಆಧಾರದ್ದು ಸೇವೆದ ಸಂಬಂಧ ಸಾಧಾರಿತವಾದುಂಡು ಇದು ಕರ್ಮ ಬಂಧನಾತ್ ಸೇವೆದ ಸಂಬಂಧವಾದುಂಡು ಸೇವೆದ ಸಂಬಂಧಗಳು ಭಿನ್ನ ಪ್ರಕಾರದ ಆತ್ಮದ ಬಗ್ಗೆ ತೆರೆಯೊಂದು ಧಾರಣೆ ಮಲ್ತೊಂದು ನಡಪೊರಂದಿತ್ತನ್ನ ಬಂಧನುಡು ಬೇಜಾರಾದ ಪೂಜೆ ಅನ ಮಸ್ತ್ ಪಾಪಾತ್ಮ ಅಪಕಾರಿ ಆತ್ಮನೊಟ್ಟಿಗೂ ತಿರಸ್ಕಾರಕ್ಕೂ ಬದಲಾದ ದಯದ ಭಾವನೆಂದಿದ್ದು ಸೇವೆದ ಸಂಬಂಧ ಬಂದು ತೆರೆಯೊಂದು ಸೇವೆ ಮಲ್ಪೊರಂದಿತ್ತನ್ನ ಪ್ರಸಿದ್ಧ ವಿಶ್ವ ಕಲ್ಯಾಣಿ ಅತ್ತನ ಪರೋಪಕಾರಿ ಬಂದು ಗಾಯನ ಉಂಟು ಸ್ಲೋಗನ್ ಸಮಯ ಅತ್ತನ ಪರಿಸ್ಥಿತಿದ ಅನುಸಾರ ವೈರಾಗ್ಯ ವರ್ತನೆ ನಿತ್ಯಂಡ ಇಂದುಲ ಸಹ ಅಲ್ಪಕಾಲದ ವೈರಾಗ್ಯ ಅದುಂಡು ಸದಾಕಾಲದ ವೈರಾಗ್ಯ ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ ಸಮಯ ಪ್ರಮಾಣ ಇತ್ಯ ಸದಾ ಅಚಲ ಅಡೋಲ ಸರ್ವ ಖಜಾನೆದ ಸಂಪನ್ನಾಲೆ ಒಂತೆಲ ಸಹ ಏರುಪೇರು ಆಪರು ಬಂದ ಸರ್ವ ಖಜಾನೆದ ಅನುಭವ ಪುಚಿ ಭಾವನ ಮೂಲಕ ತಿಕ್ಕುದುಪ್ಪುನಂಚಿನ ಖಜಾನೆ ಸದಾ ಕಾಯಮಾದ ದೀವನ್ನಂಚಿನ ಸಾಧನ ಆದ ಸದಾ ಅಚಲ ಅಡೋಲಾದ ಉಪ್ಪುನವು ಅಚಲ ಪುನರ್ದವರ ಸದಾ ಖುಷಿದ ಅನುಭವ ಆವೊಂದುಪ್ಪುಂಡು ಎಂಜ ವಿನಾಶಿ ಧನ ಪುದರು ಮಾನ್ಯತೆ ಆಡಂಬರ ಪದವಿ ಇಂಚಿನ ತಿಕ್ಕುಂಡು ಪಂಡ ಖುಷಿಯ ಮತ್ತೆ ಇಂದಂತೂ ವಿನಾಶಿ ಅದನ್ನ ಅವಿನಾಶಿ ಖುಷಿ ಅದುಂಡು ಅಂಡ ಈ ಖುಷಿ ಅಕ್ಲೆಗೆ ಉಪ್ಪುಂಡು ಏರು ಅಚಲ ಅಡೋಲ ಏಕರಸ ಸ್ಥಿತಿ ಡುಪ್ಪಿರು ಆಕಲು ಓಂ ಶಾಂತಿ.